ಬೈದೆ ಜಾಸ್ತಿ ಅಲ್ಲ ಪಾತಿರುಚಿ ಒಂತೆ 2 ನಿಮಿಷದ ಪಾತಿರ್ದು ಬೋಪಿನಿ ఒక ಜಾಸ್ತಿ ಪಾತಿರೈತೆ ಬುಡ್ಸೋತಲ್ಲ ಇಚ್ಚಿ ಯಾಂತೆ ಆನ್ಲೈನ್ ಬೈದಿಂದ ಗೊತ್ತುಂಡ ಇಂಚೆ ನಾರ್ಮಲ್ ಆದ ನಿಕ್ಲ್ದ ಪಾತಿರ್ರೆ ಐಕ್ ಸುರುಕು ಯಾನ್ ಪಂಪಿಂದ ಅದನ್ನ ನಿಕ್ಲು ಇತ್ನಾಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜಿಂಡ ಸಬ್ಸ್ಕ್ರೈಬ್ ಮಲ್ತ್ಲೆ ಬೊಕ ನಮ್ಮ ಒಂಜಿ ಬ್ಲಾಗ್ ಕಂಟಿನ್ಯೂ ಮಲ್ಪುಗ ದಾದ ಗೊತ್ತುಂಡ ನೀ ಬರ್ಸಾಗ ರಜೆ ಕೊಡ್ತೇರು ರಜೆಕ್ ಆತ ಯಾನ್ ಎಣ್ಣೆ ಗೊತ್ತುಂಡ ಇನಿ ಫುಲ್ ಬರ್ಸ ಬರು ಒಂದು ಆಂಡ ಇನಿ ಬರ್ಸಲ್ಲ ಇಚ್ಚಿ ತಾಲ ಇಚ್ಚಿ ರೆಡ್ ಅಲರ್ಟ್ ಉಂಡು ಆಂಡ್ಲ ಇಂಚನೆ ನಾರ್ಮಲ್ ಅದು ಮೊಗಲು ಮಾತ್ರ ಬೊಕದಾಲ ಇಚ್ಚಿ ಅತ್ತು ಇದು ಸದ್ಯಕ್ಕೆ ಬರ್ಸ ಬೋಡ್ಚಿ ಬೋರ್ಡಿಂಗ್ ಅತ್ತ ಅಲ್ಲ ಎಂತು ಬರ್ಸ ಬಿಡ್ಲೆ ಬೇಕಾ ಸಬ್ಸ್ಕ್ರೈಬ್ ಮಲ್ದಾರತ್ತ ಏರು ಮಾತ ತೂ ಒಂದುಳ್ಳೇರು ವಾಯ್ಸ್ ಕೇನುಂಡ ಒಂದು ಥಿಂಕ್ ಮಲ್ದೆ ಅಣ್ಣ ಬಗ ಗೊತ್ತು ಜಂಕ್ ನೆಕ್ಸ್ಟ್ ಪ್ರಿವ್ಯೂ ತೂಣ ಗೊತ್ತಾವು ವಾಯ್ಸ್ ಕೇಂದು ನಾ ಬಂದು ಬಕ ವಿಶೇಷ ಮಾತ ಏರ ಅಣ್ಣ ಲೈತನ ಒಂಜಿ ಕಮೆಂಟ್ ಪಾತಿರ್ಲೆ ಅಣ್ಣ ರಿಪ್ಲೈ ಪಾಡೊಳ್ಳಿ ಮುಲ್ಪ ಐತೆ ಏರ್ಲ ಇಜ್ಜರು ಆಫೀಸ್ ಫುಲ್ ಖಾಲಿ ಖಾಲಿ ಅಂಚ ಅಣ್ಣಂಜಿ ಲೈವ್ಡ್ ಬೈದಿನಿ ಈ ಜಂಡ ಲೈವ್ ಬರ್ರೆ ಇಜ್ಜಾಂಡು ಜನ ಇತ್ತಂಡ ಲೈವ್ ಬರ್ರೆ ಆಬುಚ್ಚಿ ಆಕಲು ಮಾತ ತೂವೇರು ದಾದ ಪಾತಿರ್ನು ಬಂದು ಅದಕ್ಕೋಸ್ಕರ ಇತ್ತೊಂಜಿ ಇಂಚನೆ ಬೈದಿನಿ ಓಕೆ ಇತ್ತೆ ಯಾಣ ಜಾಸ್ತಿ ದಾಲ ಪಾತಿರ್ರ ಪೋಪುಜ್ಜಿ ಜಾಸ್ತಿ ಪಾತಿರ್ರ ಪೋಂಡ ಮುಂಬೆ ದಾದ ಬಗರುಂಡು ಎನ್ನುವರು ಅದಕ್ಕೆ ಜಸ್ಟ್ ಇತ್ತೆ ಪಾತಿರ್ದು ಇಂಚನೆ ಮುಗಿಪುಂಡು 2 ನಿಮಿಷದ ಬ್ಲಾಗ್ನು ಬಂತತ ಅಂಚ ಐನಟ್ಟು 2 ನಿಮಿಷನೇ ಆಪುಂಡು ತೋಚೋಡು ಜಾಸ್ತಿ ಆಪುಚ್ಚಿ 2 ನಿಮಿಷ ಬಂಡ 2 ನಿಮಿಷನೇ ಹಿಡ್ದು ಜಾಸ್ತಿ ಪಾತಿರ್ರಿ ಇಜ್ಜಾತ ದಾದ ಪಂಡ್ಪಣಿಕಲ್ಲು ಯಾನ್ ಬಂದ ಸುಲ್ಲ ಅಜ್ಜಿ 2 ನಿಮಿಷದ ಪಾತಿರ್ದು ಮುಗಿಪೌಂಡು ಓಕೆ ಯಾನ್ ಲಾಸ್ಟಿಗೆ ಬಂದಿಂದ ಗೊತ್ತುಂಡ ಸಬ್ಸ್ಕ್ರೈಬ್ ಮಂಜಿ ಮಲ್ತದಿಲ್ಲೆ ನೆಕ್ಸ್ಟ್ ಬೇತೆ ಬೇತೆ ಎಡ್ಡೆ ವ್ಲಾಗ್ಸ್ ಬಾಡ್ರೆ ಟ್ರೈ ಮಲ್ಪ ನಿಕ್ಲು ಸಪೋರ್ಟ್ ಮಲ್ತನ ಮಾತ್ರ ಎಂಕ್ ಮಲ್ಪರ ಆಪುಂಡು ಅದಕ್ಕೋಸ್ಕರ ಆಯ್ನಾತು ಸಬ್ಸ್ಕ್ರೈಬ್ ಮಲ್ತಿಲ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್.